ಜೂನ್ 1 2014 ಆ ಕೆರೆತ ಮುಟ್ಟುಡುಕುಲ್ದು ಗುರುಕುಲ್ ಪಂತಿನ ಒಂದು ದೃಶ್ಯ ಹೆಂಗೊತ್ತುಜ್ಜಿ ಬಂಡದು ನೆಟಿ ಇಂಚಿನ ಆವಡು ಬಂದು ಮುರನೆ ಆ ಪೀಠೋಡು ಆ ದೇವರ ಕುಲ್ದು ಆ ಕನಟ್ಟು ಅವಳು ಎಂಚಿನ ಎನ್ನಿದ್ದೇರ ಅವು ನಿಜ ರೂಪ ಬತ್ತಿನ ಅಂದಾಂದಿ ಅಂಕ ಪರಮಾಶ್ಚರ್ಯ ಆಯ್ನವು ಬೆದ್ದಾಲತ್ತು ಎಂಕ ಭಾರಿ ಆಶ್ಚರ್ಯ ಆಯ್ನವು ಅವ್ರ ರೂಪ ಬತ್ತನು ಬತ್ತದಾನಾಗ ಯಾನ ಉಂತಾದ್ರ ಅಡ್ಡು ದಿನಟ್ಟು ಬತ್ತದ ಡೇಟ್ ಕೊರ್ಪೆ ಬ್ರಹ್ಮಕಲಶ ಬಂಡೆ ಒಂಜಿ ತಿಂಗಳ ಕೊರ್ಪಿನದು ಒಜ್ಜಿ ಆರಂಚನೆ ಅವು ಏರ್ಲ ಪನಿಯರ್ ಉಂಡೆನಡ ಆರ್ನ ಹಿರೇಗೆ ಅವು ಪವಂಜಿ ತಕ್ಲಿಗ ಮುರಣಿ ಸಡನ್ ನಾನು ಕಾಂಡೆ ಫೋನ್ ಮುರಣಿ ಒಂದು 4 ದಿನಕ್ಕೂ ತುಂಬ ಪಂಡೇರಿ ಯಾಪ ಕೇಂಡ 22 ತಾರೀಕಿಗೆ ಮುರಣಿ ಮೇ ಅವಳ ಆರತ್ತ ಮಗನ ಮುಖಾಂತರ ಪನ್ಪೇರು ಮೇ 15, 14, 17ಗೆ ಡೇಟಾ ಆತನ ಪನ್ನ ಮುಂದುವರಿಯರ ಪನ್ನ ಸಹಜವಾಯಿನ ಭಾವ ಮುಂದುವರಿಯರ ಪನ್ನ ಮುಂದುವರಿ ಸಾವಡು ಆನಿಗೆ ಪ್ರತಿಷ್ಠೆ ಆವಡು ನಾನು ಬರ್ಪೆ ಬನ್ನ ಅಡೆ ಕೊರೊಂದು ಉಂಟೆ ನಾನು ನಲಪೋದಾರೆ ತಿಕ್ಕಿದ್ದು ಐದು ಕಿತ್ತು ತಯಾರಿ ಶುರು ಮಲ್ತದು ಈತ ಮಾತ ಒಂದು 10 ಜನನ ಮತ್ತು ಸೇರಾದು ಸುತ್ತಮುತ್ತ ಊರುಡು ಎಂಚಿನ ಸಂಕಲ್ಪ ಬಲ್ಲೆ ಇದು ಗುತ್ತದಿಲ್ಲ ಮಾತೆರಲ ಸೇರುಡು ಬೊಕ್ಕ ಈ ದೇವಸ್ಥಾನದ ವಿಶೇಷತೆ ಎಂಚಿನ ಕೇಂಡ ಅವೇ ಬೋರ್ಡಿಂಗ್ ಈ ದೇವಸ್ಥಾನ ಯಾವ ಆನೆಯೇ ಬೈದನೆ ಇನಿ ಆನೆ ಸಂಕಲ್ಪನಾಗೆ ಬೈದನೆ ಈ ದೇವಸ್ಥಾನದ ವಿಶೇಷ ಭಾರತೀಯ ವಸ್ತ್ರ ಸಂಹಿತೆ ಪಾಡೊಂದು ಪ್ರತಿಯೊರಿಲ್ಲ ಈ 5 ಹಂತದ ಮುಟ್ಟು ಈ ಪೀಠದ ವಿಶೇಷ ಎಂಚಿನ ಕೇಂಡ ನೆಟ್ಟು 100 ಚಿಲ್ಲರೆ ಆನೆದ ನುಂಡು ಐತ ಮಿತ್ತು 100 ಚಿಲ್ಲರೆ ಕುದುರೆ ಉಂಟು ಶಿಲ್ಪ ಐತ ಮಿತ್ತು ಸ್ವಲ್ಪ ಚಿಲ್ಲರೆ ನಾಗಿ ಉಂಟು ಒಂಜಿ ಜಿಡಿದು ಒರ್ಮ ಜಿಡಿದು ಪೂರ ಒಂಜೊಂಜಿ ತಂತ್ರಲು ಮನುಷ್ಯಗೆ ಆಯನ ಕಷ್ಟ ಪರಿಹಾರ ಬೋಡಾಪಿನ ಮಾತ್ರ ಸೂತ್ರಲು ಐತ ಮಿತ್ರ ಪದ್ಮ ಉಂಟು ತಾವರೆ ಸುತ್ತ ಐತ ಮಿತ್ತು ಕೂಡ ಕಾಲಚಕ್ರ ಉಂಟು ಐತ ಮಿತ್ತು ಜನಪದದ ರೂಪ ಬತ್ತ ಐತ ಮಿತ್ತು ಪದ್ಮೋಡು ಈಶ್ವರಿ ಉಂಟು ಇಂಚತು ಶ್ರೀಚಕ್ರ ಸ್ವರೂಪ ಈ ಪೀಠ 4 ಮೀಟರ್ 4 ದ್ವಾರ ಆ ಪದ್ಮ ಬಣ್ಣನ ನಮ್ಮ ಮೂಲಾಧಾರ ಐತ ಮಿತ್ತು ಭಗವಂತನ ಮಹಾಕಾಲ ದೇವರನ ಮೂರ್ತಿ ಒಟ್ಟಿಗೆ ಇರುವಾಡಿ ಎತ್ತರದ ಮೂರ್ತಿ ಆ ಮೂರ್ತಿಗೆ ಪೂಜೆ ಮಲ್ಪುಂಡು ತೀರ್ಥಲಿಂಗಪ್ಪುಂಡು ಇತ್ತ ಎಂಚಿನ ಕೆಂಡೆ ಎಲ್ಲಂಜೈಕು ಐಕೆ ಅಭಿಷೇಕ ಇರೋದು ಎಲ್ಲಂಜಿ ಬೊಕ್ಕ 7 ವರ್ಷಕ್ಕರ ಅಭಿಷೇಕ ಬೊಕ್ಕ ಪೂಜಾಕ್ರಮ ವಾ ದೋಷಲಿಗೆ ಮೂಲ ಪರಿಹಾರ ಅವು ಮಾತ ಪ್ರತಿಷ್ಠೆ ದಾನಿ ಬರ್ಪುಣು ಪಂದು ಗುರುಕುಲ ಪಣೆ ಆಯ್ತಾನೆ ಹೆಂಗೆ ಪನ್ಬೇಡ ಅಧಿಕಾರ ಹೆಂಗೆ ಪಂತಿಜೆ ಹೆಂಗೆ ಗೊತ್ತಿತ್ತು ಮಾತ್ರ ಪಣುವೆ ಅಂತೂ ಇಂತೊಂದು ಅವು ಆ ರೀತಿದ ಪೀಠ ಅಂತಾರೆ ಮುಲ್ಪ ಕಲಿ ಒಂಜೇ ವರ್ಗದ ಕುಲ್ ಪೂಜೆ ಏರ್ಲ ಬತ್ತದ ಪೂಜೆ ಮೂಲ ಎಂಚಕೆಂಡ ಪ್ರತಿ ವರ್ಗದ ಕುಲ್ಲ ಬತ್ತದು ಭಾರತೀಯ ವಸ್ತ್ರ ಸಂಹಿತೆ ಬಾರದು ಪೀಠಕ್ಕೆ ಹೋದು ಕುಲ್ದು ಆ ಕುಲೆ ಸ್ವಂತ ಪೂಜೆ ಮಲ್ಪು ಸ್ವಂತ ಅಕಲ ಇಂಚ ಮಲ್ಪುಲೇನು ಪನ್ಪಿನ ಒಂದು ಜನಪ್ ಪಾವಂಜರುಂಡ ಸಂಕಲ್ಪ ಈಶ್ವರಗೆ ಮಾತಿರಲ್ಲ ಬೋದು ನೀರ್ಮೈಪು ಗೌತಮೇಶ್ವರ ಅಂಚನೆ ಮೂಲ ಲಿಂಗು ಅಭಿಷೇಕ ಮಲ್ತದ್ದು ದೇವರ ಸ್ಪರ್ಶ ಮಲ್ತದ್ದು ತನ್ನ ಮನೋ ಸಂಕಲ್ಪನು ತನ್ನ ಆಸೆನ ಪ್ರಾರ್ಥನೆ ಮಲ್ಪನ ಅವಕಾಶ ಪುನಃ ವಿಶೇಷ ತುಲನಾರ್ದ ದೇವಸ್ಥಾನ ಈ ವರ್ಗ ಭೇದಲು ದೇವರಿಗುಂಡೆ ನಮ ಉಂಡು ಮಲ್ತಿನತೆ ವೇದ ಓಲ್ಲೈಕೆ ಅವಕಾಶ ಕೊಡು ವೇದಾಂಗೋಡು ಓಲ್ಲ ಭೇದೋಗ ಅವಕಾಶ ಇಜ್ಜಿ ಕೆಲವು ರೀತಿಯ ಶುಚಿತ್ವಗೂ ಕೆಲವು ರೀತಿಯ ಪೂಜಾಕ್ರಮಕ್ಕೂ ಚೌಕಟ್ಟುಪ್ಪು ಮಾತೆರೆಗಳಾಯ್ತ ವೈಬ್ರೇಷನ್ ತಡೆತೊಂಡ್ರೆ ಸಾಧ್ಯ ಇಜ್ಜಿದ್ದು ಅಂತಿಂದು ಈ ಅವಲ್ಕುಲ್ಲು ಯಾನು ಮುಳುಕುಲ್ಲು ಬಂದು ವೇದಾಂಗೋಲು ಬಂತಿಜ್ಜಿ ಈ ನಮಂಚ ಮಲ್ತು ವೇದಾಂಗ ನೆನಪಿಲ್ಲ ಕಾತ್ರೇನಿ ವೇದಡು ಭೇದ ಉಂಡು ತೆರಿದಿಜೇರಿ ಅಲ್ಲ ಓದುಜೇರಿ ಈ ರಾಜಕೀಯ ವ್ಯವಸ್ಥೆ ಇರ್ತದ ಸಾಮಾಜಿಕ ವ್ಯವಸ್ಥೆ ಮತ್ತೆ ಹಾಳು ಮಲ್ತು ಪಾಡ್ದು ಓಡಿ ಹ್ಯಾಂಡ್ ఆయన నిందనే మల్పడే ఉంట ಬೈದು ಅಪಗ ಅವು ಪಿರ ಬರೋಚೆ ಇದು ಗುತ್ತದ ಒಂಜಿ ವ್ಯವಸ್ಥೆನ ಮೂಲ ಗುರು ನಿತ್ಯಾನಂದರಿ ಎಂಚ ಪಿರ ಬರಿಯರ ಕಾರಣ ಆಯ್ರ ಅಂಚನೆ ಈ ದೇವರನ ಆರಾಧನಾ ವ್ಯವಸ್ಥೆ ಬೇದ ಚೆಂದ ನೆನಪುಡು ಭಾರಿ ಜನ ಕೌ ಖುಷಿ ಊರು ಮಾತಾರೆಲ್ಲ ಖುಷಿ ಎಂಗ್ಲೆ ಬತ್ತು ಪೂಜೆ ಮಲ್ಪಡೆ ಇರ್ತಾನೆ ಪೂರ ಲಿಂಗ ಭೇದ ಇಜ್ಜಿ ಪೊಂಜೋ ಏಪ ಬರ್ರೆವಲ್ಲಿ ಬಂದು ಪೊಂಜೋ ಗೊತ್ತುಜ್ಜಿ ಐನ ನಮ್ಮ ಒಂಜಿ ಬೋರ್ಡ್ ಮಾಡ್ರೆ ಉಂಡೆ ಐಕ ಒಂಜಿ ಕೂಡ ಬೋರ್ಡ್ ಬಾರ್ದು ಪೊಂಜೋಲೆಗೆ ಅಪಮಾನ ಅಲ್ಪರಂಡು ತೂತರೆತ್ತೀರಿ ಐನ ಒಂದು ಪನಿಯರ್ ಉಂಡೆ ಸ್ತ್ರೀಗೆ ವಾದಿನಟ್ಟು ಮಲ್ಪೆರವಲ್ಲಿ ಮಲ್ಪಡೋದು ಅವು ಅಲ್ಲ ಸ್ವತಂತ್ರತೆ ಅವು ಅಕ್ಲಿಗೆ ಗೊತ್ತುಂಡು ಇನ್ನು ನಮ್ಮ ಸಾರ್ವಜನಿಕವಾದ ಪನಿಯರುಂಡೆ ಅವು ಪುರುಷ ಸಮಾಜದ ದಬ್ಬಾಳಿಕೆದ ಪ್ರತಿರೂಪವು ಯಾನ್ ಪನ್ಪಿನಾತ್ ಅರ್ಥಂಡೆ ಇನ್ನು ಮಲ್ತು ಪನ್ನಾಗ ನಮ್ಮ ಇನ್ನು ತೆರೆಯೋನು ಅಲ್ತಾನೆ ಬಂಡೆ ಇರೆಗೊಂದು ಪನ್ನತ್ತೆ ನಮ್ಮ ಆ ರೀತಿಯ ವಿಷಯ ಅಂಚ ಮೂಲ ಎಂಚಿನ ಗೊತ್ತುಂಡೆ ಮೂಲತ್ತೆ ನಮ್ಮ ಎಂಚ ಮಲ್ಪನು ಕೆಂಡ ಪ್ರತಿಯವರಿಲ್ಲ ಬತ್ತದು ದೇವರನ್ನು ಮುಟ್ಟುದು ಪೂಜೆ ಮಲ್ಪು ಅವು ಗುರುಕುಲ ಮೂಲ ಆಜ್ಞೆನೇ ಆಯ್ತಾನೆ ಮಾರಿ 400 ಜನ ಬರ್ತದೆ ಅಕಲ ಕಷ್ಟವನ್ನು ಪರಿಹಾರ ಮಲ್ಪನ ಮಹಾಕ್ಷೇತ್ರ ಅದು ಬೆಳಗುಣವು ಅಕಲ ಕಷ್ಟವನ್ನು ಪ್ರಾರ್ಥನೆ ಅಕುಲೆ ಮಲ್ತೊಂದು ಅಂಚಾದು ಮನುಷ್ಯನ ದಾದ ಗೊತ್ತುಂಡೆ ಸಹಜ ಸ್ಥಿತಿಗೆ ಮನಸ್ಸು ಬರೋದು ಇತ್ತೀರ ಅಭಿಷೇಕ ಅಂದ್ಕೊಂಡರು ಅಭಿಷೇಕದ ಸಾಮಾನ್ಯ ನರಮನಿಗೆ ಆವದ ಪಾದ ಮುಟ್ಟ ಮಾತ್ರ ಎಕ್ಕೊತ್ತಂದು ಹಿಡಿದ ಚೆಕ್ ಅಂತ
ಅದು ಮಿತ್ತು ಪೋದು ಕೈತಲ್ಲ ಉಂಟ ಬಾರೆ ಐದು ಮಿತ್ತಿಗೆ 5 ವರ್ಷಕ್ಕೊರ ಮಾವ ಮಜ್ಜನ ಅಂತ ಬರ್ಪುಡು ಮಜ್ಜನ ಅಭಿಷೇಕ ಸಾರ್ವಜನಿಕ ಅಭಿಷೇಕ 2 ವರ್ಷಕ್ಕೊರ 3 ವರ್ಷಕ್ಕೊರ ಅವಾಗ ಮಿತ್ತು ಬೋದು ಅಭಿಷೇಕ ಅನ್ಕೊಂಡು ಕೆಲವು ಕಡೆ 12 ವರ್ಷ ಅಂದ್ ಮೂಲ ಹತ್ತು ಬರಂದ ಅವ್ರು ಪಂತೇರು ಗುರುಕುಲ ಅವು ಏತಕ್ಕೆ ಬರ್ಪುಣ ಆನಿಕ್ ಮಲ್ಪುಡು ಅವು ಆನಿ ಪ್ರತಿಷ್ಠೆ ದಾನಿ ಆ ಕರ್ಮ ಅಂಗೋಡು ಗೊತ್ತಾ ಪಿನ್ನಿ ಏಪೆ ಪತ್ತು ಅವು ಇತ್ತಂತ ಪ್ರತಿಯೊರೆಗಳ ಪಾದ ಮುಟ್ಟುದು ಅವಳು ಲಿಂಗಪ್ಪುಣ ಒಂಜಿ ಇಲ್ಲಿ ಲಿಂಗಪ್ಪ ಆ ಲಿಂಗ ಮೂಲ ಸಂಕಲ್ಪ ಅಂದ್ರೆ ಉಳೆ ಉಂಡು ಪೂಜೆ ಅವನು ಡೈಲಿ ಐನ ಅವ್ರು ಸ್ಥಾಪನೆ ಮಲ್ತ ಈಗ ಪೂಜೆ ಮಲ್ತದ ಅಕ್ಕಲ ಸಂಕಲ್ಪವನ್ನು ಪಂಡದ ಎಡ್ಡೆತ್ತ ವಿಚಾರ ಖಂಡಿತ ಖಂಡಿತ ದೇವರಿನ ಭಗವಂತನ ಸ್ಪರ್ಶ ಮಲ್ತು ಪೂಜೆ ಮಲ್ಪನ್ನು ಪಂಡ ಬಾರಿ ಮಲ್ಲ ಪುಣ್ಯದ ಬೇಲೆ ಬೊಕ್ಕ ಮಾತೆರೆಗಲ ಅವಳು ಎಷ್ಟೋ ಜನತ ಒಂಜಿ ಇಂದುಲಪ್ಪನವೇ ದೂರ ಹೆಂಗಲ ಬರೋ ದೇವರೇ ಮುಟ್ರೆ ಅವಕಾಶ ಉಲೈ ಬರ್ರೆ ಅವಕಾಶ ಬೊಕ್ಕ ಪಂತೆರೆಂಡ ಬ್ರಹ್ಮಕಲಶ ಮಾತೆರ್ಲ ಮೈಪೆರಂಡು ಒಂದು ಅವು ತನ್ನ ಇಂಚ ಸೂತ್ರ ಬರ್ಪುಡು ತೂಳು ಬ್ರಹ್ಮಕಲಶದಲ್ಲಿ ಅಟ್ಟಲಿಗೆ ಕಟ್ಟುಂಡು ಪ್ರತಿಯೊರ್ಲ ಕಲಶನು ಬರೀ ಕಲಶ ಹಾಕುಲ್ದೆ ತೊಂದಿದೆ ಮೈಪುಲೆಕ ಪಾವಂಜೆಡು ಮಲ್ತಿರತ್ತೆ ಅವೇ ರೀತಿ ಮೂಲ ಮಲ್ಪೋಡು ಬಂದು ಗುರುಕುಲ ಆನಿ ಬಂತೇರು ಇತೆಲ್ಲ ಎಂಚ ಐಕ ಸೂಚನೆ ಕೊರುವೇರು ಇಂಚ ಮಲ್ಪೋಡು ಬಂದು ಅವು ಬತ್ತನ ಭಾರಿ ಎಡ್ಡೆ ಬಕ್ಕಲ ಅವೇ ಅವು ಯಾನಿತ್ತೆ ಪನಿ ಇರುತ್ತೆ ಈಗ ಆರತಿ ಯಾನು ಇಂಚ ಪಂತೇರು ಬಂದ್ಬಿಟ್ಟಿನ ಪನೋಲಿ ಬೊಕ್ಕ ತಂತ್ರ ಅವಡು ಪೂಜೆ ಅವಡು ಆ ಕಾಲ ಕಾಲ ಪುರ್ತು ತಕ್ಕ ವಿಚಾರ ಬದಲಾವಣೆ ಒಂದು ಪೂಪು ಆ ರೀತಿ ಮಲ್ಪೇರು ಅಂತ ಗೊತ್ತು 15, 16, 17 ಮೂಜಿಂತ ಕಾರ್ಯಕ್ರಮ ಸಾಧಾರಣ ಏತ್ ಜನ ಬರ್ಬೇರು ಆ ಪೂರ್ತಿ ಎಂಚಿನ ಕಾರ್ಯಕ್ರಮದ ಸ್ವರೂಪ ಇಂಕುಲೊಂಜಿ ಎಂಚಿನ ಅಂದ್ಕೆಂಡ ಮೂದಿಂತ ಕಾರ್ಯಕ್ರಮ ಮೂಜಿ ದಿನ ಎಂಚ ಅಂದ್ಕೆಂಡ ಪ್ರಾತಃ ಕಾಲುಡು ದೈವಿಕ ಕೆಲಸಲು ಒಂದು ಧಾರ್ಮಿಕ ಕೆಲಸಲು ಆಪುಂಡು ದೇವರನ ಆರಾಧನೆದ ಪ್ರತಿಷ್ಠಿತ ಪೂರ್ವ ಕರ್ಮಗಳು ಕೆಲವು ಉಂಟು ಹಾಗೆ ತಯಾರು ಮಲ್ಪುನ ಅವು ಮೂದಿನ ನಡತದು 17ನೇ ದಿನ ಪ್ರತಿಷ್ಠೆ ಆದ ಬ್ರಹ್ಮಕಲಶ ಒಂಜಿ ಮೇಟ್ ಭಜನಾ ಸತ್ಸಂಗ ಉಂಟು ಕಾರಣ 1 ಗಂಟೆ ಮಧ್ಯಾಹ್ನ 2 ಗಂಟೆ ಉಂಟು ಆ 2 ಗಂಟೆ 5 ಗಂಟೆ ಉಂಟು ಒಂಜಿ ದಿನ ಹರಿಕತೆ ಒಂದಿನ ತಾಳಮದ್ದಲೆ ಈ ರೀತಿಯ ಕಾರ್ಯಕ್ರಮಗಳು ಉಂಟು 2 ಗಂಟೆ ಆಧ್ಯಾತ್ಮಿಕದ ಸಂಬಂಧಪಟ್ಟದು ಪ್ರವಚನ ಉಂಟು 5 ಒಂಜಿ ದಿನ ಭರತನಾಟ್ಯ ಉಂಟು ಪಾತ್ರ 10 ಗಂಟೆ ಉಂಟು ಬೊಕ್ಕೊಂದಿನ ನೃತ್ಯದ ಕಾರ್ಯಕ್ರಮ ಉಂಟು ಬೊಕ್ಕ ತಾಳಮದ್ದಲೆ ಉಂಟು ಯಕ್ಷಗಾನ ಉಂಟು 5 ಬೊಕ್ಕ ಬೇತೆ ಮತ್ತು ವ್ಯವಸ್ಥೆ ಒಂದಿ ಒಂದು ನನೊಂಜಿ ಮೇಟಿಂಜಿನ ಅಂದ್ಕೊಂಡ ಬತ್ತಿನಕ್ಲೆ ಬಡವ ಬಾಜಿಯಲ್ಲಿ ನಿರಂತರ 24 ಬತ್ತಿನಕ್ಲೆ ಚಾತ ಪೊತ್ತು ಚಾತ ಒಣಸು ಬರ್ತು ಮುಲ್ಪದ ವಿಶೇಷ ಗುತ್ತದ ಪರ್ಬೋಡು ತೆಲಂಜಿ ಬ್ರಹ್ಮಕಲಶ ಇಜಿನೆಲ್ಲ ಪರ್ಬೋಡು ಬೋರ್ತಿನಾಥ್ ಮೂಲ ವೈದ್ಯನಾಥಿರ್ಲ ಸ್ವಾಮಿಲ ಗುರು ಅನುಗ್ರಹ ಮಾತಲ ಮೂಲು ಗುತ್ತ ಬರ್ಪದ ವಿಶೇಷ ನನ್ನ ಬರ್ಪೇರು ಸರ್ದಕ್ಕ ಗುತ್ತದ ಬರ್ಪ ಇಟ್ಟಿಲ್ಲ ಏನಾಪು ನನ್ನ ಏಪ ಉತ್ಸವ ಮೂಲ ನಿರ್ಣಯ ಆಪುಂಡು ಐಟು ಒಂಜಿ ಭಾಗವಾದ ಗುತ್ತ ಬರ್ಪ ಆಪುಂಡು ತುಲೆ ಪೂರ್ವ ತಯಾರಿ ಎಂಚ ಗುರುಕುಲ್ ಮಲ್ತೇಡು ತುಲೆ ಒಂಜಿ 8 ವರ್ಷ ಆದ ದೇವಸ್ಥಾನ ಇತ್ತೆ ಎಂಕ್ ಇತ್ತು ಮಾತ ಕಾರ್ಯಕ್ರಮ ಒತ್ತಡ ಆಪುಜಿ ಯಾಕಂದ್ರೆ ವರ್ಷ ಮಲ್ತ ಆ ಎಂಚ ಮಲ್ಪೋಡು ಬಂದು ನಂಗೆ ಕಂದು ಕೊಡ್ತೇವೆ ಇದು ಒಣಸದಲಾತೆ ವ್ಯವಸ್ಥೆ ಮಾತು ಈತ ಒಂದು 50,000 ಮಿತ್ತ ಜನಕ್ಕೆ ವ್ಯವಸ್ಥೆ ಮಲ್ಪೋಡು ಬಂದು ಪಿದಾಡ್ತಾನೆ ಜನ ಜಾಸ್ತಿ ಅವು ಐಕೆ ತಕ್ಕ ಜಾಸ್ತಿ ಮಲ್ತದ್ದು ಐಕೆ ಒಂದು ಬ್ರಹ್ಮಕಲ ಸಮಿತಿ ಮಲ್ತದೆ ಇನ್ನು ಆತ್ಮೀಯ ಭಾಳ ಕಾಲದ ಒಕ್ಕ ಮೂಲದ ಸಂಸದ ಆದಿತ್ಯನ ನಳಿನ್ ಕುಮಾರ್ ಕಟೀಲ್ ಅಧ್ಯಕ್ಷರು ಬಿಜೆಪಿ ರಾಜ್ಯಾಧ್ಯಕ್ಷ ಆದಿತ್ಯನಾರೆ ಬೊಕ್ಕ ಎಡ್ಡೆ ಆಧ್ಯಾತ್ಮದ ಇತ್ತಿನ ರಾಜಕೀಯಡು ಯಾಗದ ಅಧ್ಯಕ್ಷರಲ್ಲ 5-6 ಮಿತ್ತು ಪೋಯಿನಾರೆ ಗುರುಕುಲ್ನ ಮಲ್ಲ ಶಿಷ್ಯರು ನಿತ್ಯಾನಂದರ್ನು ಇತ್ತ ಕೂಡ ಆ ಧಾರ್ಮಿಕ ಕೆಲಸ ನನ್ನ ಮಲ್ಪುಗ ರಾಜಕೀಯ ಗೋಪಿನಾಥ್ ದೇವರು ಕೊರಿಯರು ಅವ್ರಿಗೆ ತೃಪ್ತಿ ಉಂಟು ಆಯ್ತೊಟ್ಟಿಗೆ ನಮ್ಮ ಉಳಿಪಾಡಿ ರಾಜೇಶ್ ನಾಯ್ಕರು ಮತ್ತು MLA ಮಾತು ಸಮತ್ತಿದೆ ಮಾತು ಒಂದು ಅರೇನು ರಾಜೇಶ್ ನಾಯ್ಕರ ಗೌರವಾಧ್ಯಕ್ಷ ಮಲ್ತದೆ ಮಗ ಮಾತ ಗಣ್ಯರೇನು ಸೇರಾದ ಬ್ರಹ್ಮಕಲಾ ಸಮಿತಿ ಮಲ್ತದೆ ಯಾಂಗ್ ಮಾತು ಸೇರೋದು ಬಕ್ಕ ನೆತ್ತ ಮ್ಯಾನೇಜ್ಮೆಂಟ್ಗೆ ಒಂಜಿ ಟ್ರಸ್ಟ್ ಉಂಟು ಒಂಜಿ ಟ್ರಸ್ಟ್ ಮಲ್ತದೆ ಮಾತಿರಲ್ಲ ಸೇರೋದು ಆ ಟ್ರಸ್ಟ್ ಯಾನ ಅಧ್ಯಕ್ಷೆ ಧರ್ಮಪತ್ನಿ ಸೆಕ್ರೆಟರಿ ಆ್ಯಂಡ್ ಆ ಟ್ರಸ್ಟ್ ನನ್ನ ದೈನಂದಿನ ಮ್ಯಾನೇಜ್ಮೆಂಟ್ ತೂವೊಂದು ಆ ರೀತಿ ನಡಪ ಒಂದು ಪೋದು ಕಷ್ಟ ದೇವಸ್ಥಾನ ಎಂಚ ಓಡ್ಬಲ್ಲೆ ದೇವಸ್ಥಾನ ಈ ಪಿತ್ತುಂತು ತಿರ್ತುಂತ ಅವಳು ಒಣಸ್ಕೊಂಡತ್ತು ದೇವಸ್ಥಾನ ಅವು ದೇವಸ್ಥಾನ 1,000 ವರ್ಷಕ್ಕೆ ಇಂಚಿ ಬತ್ತಿನ ದೇವಸ್ಥಾನದ ಕಲ್ಪನೆ ಐದು ದೇವಸ್ಥಾನ ಇತ್ತೀಜಿ ಶಿವಾಯ ತರಟು ಒಂಜಿ ದೀಪದ ಇದು ಆರಾಧನೆ ಮಲ್ಪನು ಮಾತಿರಲ್ಲ ಈ ದೇವಸ್ಥಾನ ಇಂಚಿನ ಇನ್ನೊಂದು ಗ್ರಾಮದ ದೇವಸ್ಥಾನ ದಾಯಪಲ್ಲೆ ಆ ಗ್ರಾಮದ ಅಭಿವೃದ್ಧಿಗೆ ಪೂರಕ ಅವಳು ಅವಳು ಬತ್ತಿನ ಉತ್ಪತ್ತಿ ಅವಳು ಅವಳು ಆಪಿನಂಚಿನ ನಡು ಅವಳು ಗ್ರಾಮದ ಸುರು ಆಧ್ಯಾತ್ಮ ಬಲ ಗ್ರಾಮ ವಾಸಿಲ್ನ ಅವು ವೃದ್ಧಿ ಅವು ವೃದ್ಧಿ ಆಪಿನ ಮಲ್ಪುಣನೇ ದೇವಸ್ಥಾನ ಇನಿ ಒಯ್ಕೊಯ್ಕೆ ಪೋಂಡವು ಅಂಚಾದ ಆ ಮೂಲ ಕಲ್ಪನೆ ಗುತ್ತದ ಕಲ್ಪನೆ ಮುಲ್ತಿರೋದು ಎಂಚ ಶುರುವಾಣಿ ಅಂಚನೆ ದೇವಸ್ಥಾನದ ಮೂಲ ಕಲ್ಪನೆ ಪಾವಂಜನಿಗೆ ತೂದುಪ್ಪರು ಗುರುಕುಲು ಸರಿಯಾದ ವಿಚಾರ ತೋಜ್ಪೇರು ಪಾವಂಜದಕುಲು ಭಾರಿ ಪೊರ್ಲು ನಡಪಾದ ಜನ ಮೆಚ್ಚುಲಕ್ಕಾದ ಭೇದ ಸಾವಿರ ಸಂಖ್ಯೆ ಪ್ರತಿದಿನ ಅನ್ನದಾನ ಅಂಚನೆ ಈ ಭಾಗೋಡೊಂಜಿ ಈ ಭಾಗವು ಅವು ಪಾವಂಜಲೆ ಎಂಕ್ಲೆಗೆ ಅವು ಹೆಡ್ ಆಫೀಸಿ ಎಂಕಲ ಕುಲದೇವರು ಸುಬ್ರಹ್ಮಣ್ಯ ದೇವರು ಎಂಕುಲು ಅಲ್ತ ಮೂಲ ದೇವಸ್ಥಾನ ಇತ್ತಿನಲ್ಲ ಅಲ್ತಲ್ಲ ಸೇವೆಗೆ ಇತ್ತಿನ ಕುಲೆ ಅಂಡ್ ಐತೊಟ್ಟಿಗೆ ಮೂಲ ದಾಲಾವಡ್ನ ಅಲ್ತ ಕುಲೆ ಬರ್ಪಿನಿ
ಖಂಡಿತ ಅವು ಮುಲ್ತಲ ಲಿಂಕ್ ಎಂಜಿನ ಏನಂದ್ರೆ ಅಪ್ಪೆ ಮಗನ ಲಿಂಕ್ ಅವು ಗೂಳಿದಡಿ ಗುತ್ತುಗಳ ಪಾವಂಜ ಕ್ಷೇತ್ರಗಳು ಅಂಚಾಕುಲು ಬತ್ತದ ಮೂಲೆಲ್ಲ ಪ್ರತಿಷ್ಠಾ ಕರ್ಮಗಳು ಅಕುಲೆ ಬರ್ಪಿನಕಲು ಗುರುಕುಲನೊಟ್ಟಿಗೆ ಅಂತೂ ಈ ದೇವಸ್ಥಾನ ಆ ರೀತಿ ಭೇದೊಪ್ಪೆರಬಲ್ಲಿ ವರ್ಗ ಭೇದೊಪ್ಪೆರಬಲ್ಲಿ ಅವೊಂಜಿ ಎಂಕ್ ಭಾರಿ ಜೀವನಡು ಒಂಜಿ ಆಸೆ ಉಂಡು ಸೈಯೊಟ್ಟು ತುಂಬ ಇನ್ನೊಂಜಿ ಎಂಕ್ ಪಾವಂಜರು ಭಾರಿ ಖುಷಿ ಅವು ಏರೆಗಳ ಆತ್ಮ ತುಲೆ ಭಗವಂತನ ಸ್ವರೂಪ ಮಾತೆರಲ ಒಂಜಿ ಉಲೈಪುನ ಪರಮಾತ್ಮನ ಚೈತನ್ಯ ಆ ಜಾತಿ ಈ ಜಾತಿ ನಮ್ಮ ಪನ್ಪ ತಪ್ಪವು ಅವು ದೇವಸ್ಥಾನ ತೋಜಿದು ಬರೋಡು ಐಕೆ ಯಾನೊಂಜಿ ಬೋರ್ಡ್ ರೆಡಿ ಮಲ್ತದೆ ಭಾರತೀಯ ವಸ್ತ್ರ ಸಾಹಿತ್ಯಡಿ ಏರು ಬತ್ತನಲ್ಲ ಭಗವಂತನ ಮುಟ್ಟದು ಹೋದು ಪೂಜೆ ಮಲ್ತದೆ ಏರೆಗ ಪೀಠಗ ಮಿತ್ತರದು ಪೇರಾಪುಣ ಐಟೆ ಒಂಜಿ ಮಿತ್ತದ ಪೀಠ ಹಿಡಿತ ಮೂರ್ತಿ ಉಂಟು 16 ಫೀಟ್ ಎತ್ತರದ ತ್ರಿಶೂಲ ಬರ್ಪು ತೀರ್ಥರೆಡ್ಡು ದೀಪ ಬರ್ಪು 4 ದೀಪಗಳು ಆ ದೀಪ ಹೊತ್ತಾಯಿನಾನಿ ಜಾತ್ರೆ ಏಪಲ ಹೊತ್ತಾಯಿರಕ್ಕಿಜ್ಜಿ ಆಮೇಲೆ ಇಮೇಟ್ ರಡ್ಡು ಮಲಮಲ್ಲ ಶಿಲತ ಆನೆಲ್ ಬರ್ಪು ಮಗ 4 ಮೀಟ್ಲ ಮುಟ್ಟುಂಡೈಕ್ ಅವು ಕೂಡ ಒಂದು ವಿಶೇಷ ಅವು ಎಂಚಕೆಂಡ ವಾ ಏರು ವಾ ಸಂಕಲ್ಪ ಉಂಡ ಅಂಚ ಪರಿಕ್ರಮ ಮಲ್ತು ಹೋದ ಈಗ ಪರಿಹಾರ ಭಾಗವು ಭಾರಿ ವಿಶೇಷ ಅವು ಸುತ್ತ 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 ಆದ ಮಿತ್ತು ಹೋಗಿದ್ದು ನೆಟ್ಪುರ ತಾಂತ್ರಿಕ ಸಂಯೋಜನೆ ತಂತ್ರದನೇ ಸಂಯೋಜನೆ ಪ್ರಧಾನ ಅವು ಆನೆ ಬರೆದೇ ಕೊಡ್ತೇವೆ ಅವು ಇಂಚ ಮಾತ ಮಾಧ್ಯಮ ಪನ್ಪಿನದ್ದು ಒಟ್ಟಾರೆ ಭಕ್ತ ಗಾಯನ ಮನೋಭಿಲಾಷ ಸಿದ್ಧಿ ಅವು ತುಲೆ ಒಂಜಿ ಕೈಟ ಮೃಗ ಉಂಡು ಪಂಡದ ಅದೇ ಪಲ್ಲೆ ಮೃಗಪಾಣಿ ಇಂಚಿನಿಕ್ಕ ಮೃಗಪಾಣಿ ಮೃಗತ್ವ ನಾಶ ಆ ಮೃಗತ್ವ ಮನುಷ್ಯನ ನಾಶ ಅಣ್ಣ ಮನುಷ್ಯ ಸಹಜವಾದ ದೇವೇರಿ ವಾವಾ ವಿಚಾರಕ್ಕೋಸ್ಕರ ನಮ್ಮ ಮೃಗೀಯ ಪ್ರವೃತ್ತಿನಿ ಪಶುಪತಿ ಪನ್ಪ ನೇಪಾಳಡು ಅದೇ ನಮ್ಮ ಪಶುತ್ವ ನಾಶ ಮಲ್ಪನ ಸಾನ್ನಿಧ್ಯ ಮನುಷ್ಯ ಆಲಾಪಿನೋಲು ಪಶುತ್ವ ಜಾಸ್ತಿ ಅನಗ ನಾಶ ಆಪಿ ಮೃಗತ್ವ ಅವು ನಾಶ ಮಲ್ಪನೆ ಆಯ್ ಮಾತ್ರ ಐಕೆ ಮೃಗಪಾಣಿ ಮೃಗೇಂದ್ರನಾಥೆಂದೇ ಪುದರುಂಡೆ ಏನೋ 1000 ಪುದರಡು ಒಂಜಿ ಮೃಗೇಂದ್ರನಾಥೆ ಅಂಚ ಆ ಮೃಗತ್ವ ಪೋಂಡ ಮನುಷ್ಯ ಸಹಜತೆ ಅವು ಒಂಜಿ ಕ್ಷೇತ್ರಡು ಅವು ಮನುಷ್ಯಗ ಅವು ತಿಕ್ಕೋಡು ಒಕ್ಕ ವರ್ಗ ಭೇದ ಜೆಂದ ತಿಕ್ಕೋಡು ಅನ್ಪಿನೊಂಜಿ ಆಸೆ ಐಕ್ ಮಾತ ಬೆತೆ ಬೆತೆ ರೀತಿದ ಮಾತು ಕೆಲವು ಪ್ರಶ್ನೆಲು ಉಂಡು ಎಂಕ್ ಅವು ಮಾತು ಅಂಚ ಮುಟ್ಟು ನಾವು ಸರಿ ಆಪುಂಡೆ ಐಕ್ ಅಂಚ ಮಾತು ದೇವರಿಗೆ ಆಪುಂಡೆ ದೇವರಿಗೆ ಮೈಲ್ಯಾಂಡ್ ಆಪಗೆ ಎನ್ನ ಉತ್ತರ ಉಂಡೆ ಅವು ಮಾಧ್ಯಮ ಪನ್ ಪೂಜಿ ಐಕ್ ಎದುರು ಉತ್ತರ ಪೂಜಿ ಅವು ಇಡೆ ಬನ್ನಾಗಿತ್ತೆ ನೆಕ್ ಮಾತ ಉತ್ತರ ಕೊರಡಾಯ್ನೆ ಯಾನು